ಎನ್ನ ಹಸ್ಬೆಂಡ್ನ ಸಾಹಸ ತುಲೆ. ಅವನೊಟ್ಟಿಗೆ ವೀಡಿಯೋ ಮಲ್ತೊಂದು ಏನು ನೀರು ಪತ್ತೊಂದಿಲ್ಲ ಆಯ್ತಾ. ಎನ್ನ ಮೊಬೈಲ್ ತಿರ್ತು ಬೂರುಡ ಮೊಬೈಲ್ ನೀರು ದೊಟ್ಟು ಚಂಡಿ ಅವು. ಸೌಂಡ್ ತುಲೆ, ಸೌಂಡ್ ತುಲೆ. ಕೇರಳ ಗೊತ್ತಿಂದಾಗಲಿ ಪೋಡ್ತು ನೋಡು. ಕೆಲವು ಸತಿ ಕೈಟ್ ಕಾರ್ಡ್ ಪೂರ ಇಂಚ ಚೂರು ಕೋರಿದೆಲಕ ನಮ್ಮ ಒಕ್ಕೆರ ಕಲ್ಪೊಡಪುಂಡು. ಒಂದು ತೋಜಾಯ ನಿಗಲ್ ಡ್ಯಾನ್ ತುಲೆ. ಏತುಲು ಉಂಡಾವ ತೋಟೋಡು. ಎಂಚಿನ ಪರಿಮಳ ಗೊತ್ತು ನನ್ನ, ಭಯಂಕರ ಪರಿಮಳ. ಒಂದು ಮೀನ್ದ ಕೈ ಪೂರ ಪಾಡುವರವ. ಮೀನ್ದ ಕೈ ಪಾಟ ಬಾರ್ ಲಾಯ್ಕ್ ಆಪುಂಡು. ಎಂಚ ಮೂಲೆ ನಾಲ್ ಬಜ್ಜೆ ಉಂಡು, ಅಲ್ಲ ನಾಲ್ ಬಜ್ಜೆ ಉಂಡು, ಇಪ್ಪತ್ತು ನಾಲ್ ಬಜ್ಜೆ ಉಂಡು. ಪೆಜಿಲ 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 ಅಂದ್ ಅಂಚೆ ತಿನ್ ಬಂತೀರು ಬೊಂಡ ತೋರ್ಪೆ ಅಂತೀರು. ಯಾನ್ ತೋಟ ಪೋದೋರ್ಪೇ ಪಂಡಿ ಅಚ್ಚು ಇತ್ತ ತೂನ ಮುಲ್ ತೋಟೋಡಿಜ್ಜಿ ಮಲ್ದಲೆ. ಎನ್ನ ಹಸ್ಬೆಂಡ್ನ ಸಾಹಸ ತುಲೆ. ಅಡೆಗೆ ಎಕ್ಕುಜಿ ವೈ ವೈ ಕಾ ನಮ್ಮ ಮತ್ತೊಂದುಲ್ಲೇರು. What is this ಕಂಡಣಿ? ಬಜ್ಜಿ ಬಜ್ಜಿ ಅವೇ ನಾಲಿಪ್ಪು ನೋವ ತುಲೆ. ನಿಮ್ಮೆಲ್ಲ ಪತ್ತದ ಹೊಡೆದು ಬೈರು ಆರಾಲೆ ಬಲ್ತುಂದುಲ್ಲೇರು. ಅಚ್ಚೂರು ಪಣ್ಣೆ ಒಂಚೂರು ಕೆಲಸ ಮಲ್ಪೆ ತೋಟ ಬಲಂಬೆ ಅಂದು ಅಂಡೆ ಆಯಿಜ್ಜಿ ಆಯ್ ಪರಾರಿ ಅದು. ಒಂಚೂರು ನೀರು ಪತ್ತುಗ ತೋಟಗು ಸ್ಪ್ರಿಂಕ್ಲರ್ ಪಾಡುವೆರು ಮೂಲೆ. ಸ್ಪ್ರಿಂಕ್ಲರ್ ಪಾಟಲ ಎಂಜಿನ ಗೊತ್ತುಂಡ, ಈ ಬರೀ ಬರೀತ ಕಂಗಿಗೆ ಪೂರ ಉಂಟು, ಕಂಗಿಗೆ ತಾರೆ ಪೂರ ನೀರು ಯಾವುದು ಅಪಗ ಇಂಚ ಪೈಪುಡು ಪತ್ತುದಪ್ಪು ನಮ್ಮ. ಬೋರ್ದ ನೀರತ್ತ ಸರ್ರ ಪೊಡಿ ಆಪುಂಡು. ಬೊಕ್ಕ ದುಂಬೆ ನಾಳೆ 5 ದಿನ ಆಂಡ್ ಫುಲ್ ವಾಯ್ಸ್ ಪೋದಿತ್ತಲ್ಲ, ಇತ್ತ ಚೂರು ಸರಿ ಆಂಡ್. ಬಾ, ಒಂಜಿಗೆ ಇಟ್ಟು ಬ್ಯಾಲೆನ್ಸ್ ಮನ್ಪೆರೆ ಮಸ್ತ್ ಕಷ್ಟ ಆಪುಂಡು. ಈಗಲೇ ಎನ್ನುಂಡತೆ ಒಂಜಿ ಕೈಟ್ ಬ್ಯಾಲೆನ್ಸ್ ಮನ್ಪೆರ ಮಸ್ತ್ ಕಷ್ಟ ಆಪುಂಡು. ದಾಯೆಂದ್ ಪಂಡ ಉಂದು ಮಸ್ತ್ ದಿನ್ನೋಂಡು ಪೈಪು. ಬೊಕ ನೀರು ಫೋರ್ಸ್ ಬರ್ಪುಂಡತ, ಅಪಗ ಕೈದು ರಟ್ಟುಣ ಅಂದ್ ಪೋಡಿಗೆ ಆಪುಂಡು. ಅವೆನೊಟ್ಟಿಗೆ ವೀಡಿಯೋ ಮಲ್ತೊಂದು ಏನು ನೀರು ಪತ್ತೊಂದುಲ್ಲ ಆಯ್ತಾ. ಎನ್ನ ಮೊಬೈಲ್ ತಿರ್ತು ಬೂರುಡ ಮೊಬೈಲ್ ನೀರು ದೊಟ್ಟು ಚಂಡಿ ಅವು. ಸೇಯ್ ಒರಿ ಸೈಕಲ್ಗೆ ಪೋವೊಂದುಲ್ಲೆ ಜಾಲ್ಡ್ ಮಾತ್ರ ವಾ ಉಪ್ಪದ್ರ ಗೊತ್ತುಂಡ. ಒಂಜಿ ಗಳಿಗೆದೆಲ್ಲ ಮುಲ್ಕುಂಡುಜೆ ಇಡೀ ತೋಟಡ ಪೋವೆ. ಬೊಕ್ಕ ಆಯ್ತು ಮಲ್ಲ ಬಂಗಾರ ವಿಷಯ ಎಂಚಿನ ಗೊತ್ತುಂಡ, ಉಂದು ಕಂಬಲಪುರಿ. ಕಂಬಲಪುರಿ ಓಲ್ ತೋಜರೆ ಗೊತ್ತು ಜಾವ. ಆಯ್ ಒಂಚೂರು ಉಪದ್ರ ಅಂತರ ಪೋವೆ ಮುಟ್ಟುಣ್ಣಿ ಕೋಡಿ ಸಂತಾನ ಇಜ್ಜೆ. ಕಂಬಳಪುರ ಬಲ್ತೋ ಇತ್ತ ಕಂಬಲಪುರಿ ತೂನಾಗ ಆ ಕಿರ್ಮುಣತ. ಬೊಕ್ಕ ಇಲ್ಲಿಡೀ ಮೋನೆ ಪೂಜೆ ಬೊಕ್ಕ ಮೋನೆ ಪೂರ ಬಾತೊಂದಿಪ್ಪುನ ಯಾನ್ ಅತಿ ದೂರ ವೈ ಅತ್. ಬೊಕ್ಕ ದೂರ ಅಯ್ ಪತ್ತೆ ಐಕೆಲ್ಲ ಫುಲ್ ಆಂಡು. ಸರಿ, ಯಾನನ ಬುಕ್ಕ ವಿಡಿಯೋ ಒಂದು ಮಲ್ಪೆದೆ ಪಂಡ ಇಂಕಾರು ನೀರು ಪತ್ತನಾಗ ಪೈಪ್ ಬುಡ್ಪದು ಕೊರ್ರ. ಅಲ್ಲಿ ಒಂದು ಜನ ಬೋಡಾಪುಂಡು, ಒಂಜಿ ಮಲ್ಲ ಪೈಪು ಬೆಂಡಾಂಡ ಬೊಕ್ಕ ಆಡೆಗೆ ಸ್ಟಾಪ್ ಆಪುಂಡು ಅಲ್ಪ. ಬೊಕ್ಕ ಪೈಪ್ ಪೂರ ಪುಡಾಂಡ ಮಸ್ತ್ ಕಷ್ಟ ಆಪುಂಡು. ಆರಾಂಚ ಹೋಯ್ತು ಒಂದು ಪೋನಾಗ ಅಲ್ಲ ಅರೆಗೆ ಪೈಪ್ ಬುಡ್ಪದು ಕೊರಡು. ಓಕೆ, ಒಂಚೂರು ಬೇರೆ ಉಂಟು ತೋಟೋಡು ಎಂಕ್ಲೆಗ್. ಆರು ಒಂತೆ ಬರ್ತು ಆರು ನೀರು ಪತ್ಪೇರು, ಬೊಕ್ಕ ಒಂತೆ ಬರ್ತು ಯಾ ನೀರು ಪತ್ತುವೆ. ಯಾನ್ ನೀರು ಪತ್ತನಾಗ ಆರು ಪೈಪ್ ಬುಡ್ಪದು ಕೊರ್ಪೇರು, ಆರು ನೀರು ಪತ್ತನಾಗ ಯಾನ್ ಪೈಪ್ ಬುಡ್ಪದು ಕೊರ್ವೇರು ಉಂಡು. ಸೊ ಅಂಚ ಬೊಕ್ಕ ಬಜ್ಜೆ ಒಂಜೊಂದು ತಿಕ್ಕಟ್ ಉಂಡು ತುಲಿ. ಯಾನ್ ಪೂರ ಕ್ಲಿಯರ್ ಅನ್ನದ್ರೈತೆ. ಅಂಚ ಆ ಬೆಲೆ ಅದು. ಬೊಕ್ಕ ಬಜ್ಜಿ ಬಜ್ಜೆರ್ ಉಂಡು ತೋಲೆ. ಮಲ್ಲ ಬಜ್ಜಿ ಬಜ್ಜೆ ಉಂಡುಲ್ಲೆ ಪೂರ ತೂಂದುಲ್ಲೆ. ಉಂಡ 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 ಅಂದ್. ಓ ಪಜ್ಜಿ ಇತ್ತರ ಗೊತ್ತಾಪುಂಡು. ಈ ನುಂಗೇಲು ಇತ್ತರ ಒಂತೆ ನುಂಗು ಇತ್ತರ ಗೊತ್ತಾಪುಜಿ. ಬೊಕ್ಕ ಮೊಲ್ತೊಲಿ ಹನಿ ನೀರಾವರಿ ತೋಜಲ ನಿಕ್ಲೆಗ್. ಎತ್ತು ಶೋಕು ರಟ್ಟುಂತೊಲಿ ನೀರು ಯಾವ ಈ ತೆತ್ತರ ರಟ್ಟುಂಡು. ಓ ಎಂತ ಆಯ್ತಾ? ಕರೆಂಟ್ ಹೋಯ್ತಾ? ಲಾಸ್ಟ್ ಕೊರಿನವು ಅತ್ತ ಉಂತುಂಡು ಅಂದೇ ಒಂಜಿ ತಿಕ್ಕಂಡು ಸೌಂಡ್ ತುಲೆ ಸೌಂಡ್ ತುಲೆ ಕೇರಳ ಗೊತ್ತಂದಾಗಲಿ ಪೋಡ್ತು ನೋಡು. ತುಲೆ ಸಿಕ್ಕಿದ ಕಲ್ಲ ಸಿಕ್ಕಿದ. ನೋಡಿ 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 ಬಜ್ಜಿ ನೋಡಿ ಬಜ್ಜಿ ನೋಡಿ. ಮೂಲೆ ಉಂಡು ಮಂಡರಿ ತೊಜ್ಜಿ ಕೋಲ. ಓ ತುಲೆದ ನೀರು ಬರ್ನ ಬತ್ತನಾಗ ಬಾಡ ಹೋಯ್ತೀರಿ. ಅಲ್ಲುಂಡು ಮೂಲುಂಡು ಮೂಲುಂಡು ಅಂತಲೇ ಎಂತ ಪುರ ನಾವು ಇಂಚಿನ ಪೂರ ಇಪ್ಪುನು ಗೊತ್ತಾಪುಜಿಂದು. ಕೆಲವು ಸತಿ ಕೈಟ್ ಕಾರ್ಡ್ ಪೂರ ಇಂಚ ಚೂರು ಕೋರಿದೆಲಕ ನಮ್ಮ ಒಕ್ಕೆರ ಕಲ್ಪೊಡಪುಂಡು. ಇಂಚಿನ ಇಂಚಿನ ಪೂರ ಕೆಲವು ನುಂಗುದು ಚೂರು ಕಪ್ಪಾಯಿನ ಬಜ್ಜೆಯಿಲು ಅಡಿ ಇಡಿಪುಂಡು. ಅವೇನು ಚೂರು ಒಕ್ಕುದನಾಗ ತಿಕ್ಕೊಂಡು ಆರೆಂಚೂರು ರೆಸ್ಟ್ ಆಗಿದೆ. ಕರೆಂಟ್ ಮಾಡತ್ತ ನಂಚೂರು ಕರೆಂಟ್ ಬರ್ಪುನ ಅದು ಕೊಡ್ತಾರೆ ರೆಸ್ಟ್. ಅಲ್ಲಿ ಪೂತಿರಾಗ ಫೋನ್ ಮಾಡ್ತದಲ್ಲಿರು ಅವ್ರು ರಾಂಗ್ ನಂಬರ್ ಪುಂಡಿಗೆ ಪುಂಡಿ ಎಜ್ಜಿರಾಗಲಿ ಒಂದು ತೋಜ ಆಯ್ತು ಡ್ಯಾನ್ ತುಲೆ ಏತುಲು ಉಂಡಾವ ತೋಟೋಡು. ಎಂಚಿನ ಪರಿಮಳ ಗೊತ್ತು ನನ್ನ ಭಯಂಕರ ಭಯಂಕರ ಪರಿಮಳ. ಒಂದು ಮೀನ್ದ ಕೈ ಪೂರ ಮಾಡುವರವ ಮೀನ್ದ ಕೈ ಪಾಟ ಬಾರ್ ಲಾಯ್ಕ್ ಆಪುಂಡು. ಎಂಚ ಗೊತ್ತುಂಡ ಒಂಥರ ಕೊತ್ತಂಬರಿ ಸೊಪ್ಪದ ಫ್ಲೇವರ್ ಒಂಥರ ಭಯಂಕರ ಪರಿಮಳ. ಆಯ್ತು ಪೂರ ಉಂಡಾತ ಅಂಚೆ ಯಾನ್ ಮಾತ್ರ ಬಾರದಿಪ್ಪ ಅಂದು ಏನು ಅಕ್ಕ ಪಾಡೋ ಐತೀರಿ ಕಜಿಪ್ ಮಲ್ಪುನಾಗ ಅಂಚ ಗೊತ್ತು ಎಂಕ್ ತೋಟಡು ಸಾಧಾರಣ ಇಡೀ ಕೊಂಡವ ಒಲ್ಲೆ ಪೂರ ಮಸ್ತ್ ಅವ್ವೇ ತೋಜುನು ಸೊಪ್ಪು. ನಮ್ಮ ಒಂಥರ ಮಡ್ಡಿ ಸೊಪ್ಪು ಬರ್ಪುನತ ಅಂಚೆ ನೋಡ ಮಡ್ಡಿ ಸೊಪ್ಪು ಅತ್ತವು ಮಾತ್ರ. ಚೂರು ಶೀತ ಉಂಡತೆ ಎಂಕಿತ ಇನ್ನು ಚೂರು ಚೂರು ಆಡೆಗೆ ಸ್ಥಗಿತ ಆತಂಡು ಶೀತ ತಾರೆ ತರಬೇನೆ ಮುರಡಿ ಕಮ್ಮಿ ಆತಂಡು ಮಾತ್ರ. ಈಗ ಬೊಕ್ಕ ಒಂದು ಇಂದಿತ್ತೇನು ಬಗ್ಗದ ಪೆಜ್ಜಿದ ಬಗ್ಗದ ಪೆಜ್ಜಿದನಾಗ ಚೂರು ಹರೆಡ್ದು ಪೂರ ಜತ್ತೊಂದುಂಡು. ಅಂಚ ವಾಯ್ಸ್ ಪೂರ ಚೇಂಜ್ ಆವೊಂದುಂಡು. ಮುಳ್ತುಲೆ ಗಾಂಧಾರಿ ಮುಂಚಿ ಕೈ ಮುಂಚಿ ತುಲೆ ಕೆಲವು ಪೂರ ಪರಂತದ ನೈಟ್ ಒಂದು ಚಟ್ನಿ ಪೂರ ಏತು ಲಾಯ್ಕ್ ಆಪುಂಡು ಗೊತ್ತುಂಡ. ಬೊಲ್ಪುಗು ದೋಸೆ ಬಂದು ಮನ್ಪೊಡು ದೋಸೆಗೆ ಒಂದು ಚಟ್ನಿ ಕಡೆನಾಗ ಒಂಜಿ ನಾಲ್ ಪಾಟ್ಲ ಭಯಂಕರ ಖಾರ ಆಪುಂಡು. ತುಲೆ ಫುಲ್ ಒಂದು ಉಂಟು ಮುಂಚಿ ರಡ್ಡ್ ದೈ ಪುಂಡು ನೆಟ್ಟು ತುಲೆ ನೆಟ್ಲಾ ತೋಜುನ ನಿಕ್ಲೆಗ್ ಸೂಪರ್ ಆತ. ಇತ್ತೆ ಚಟ್ನಿ ಕಡೆ ಪುನಃ ಬಾರಿ ಕಮ್ಮಿ ಆತ ಅಂಚಾದ್ ದೀತ್ ಒರಿದುಂಡು. ತೂಪೆ ಅದು ಒಂಜಿ ಆಂಜಿಲೆಕ ತೋಜುಂಡು ಐಟ್ ಒಂಜಿ ಪಜಿ ಮರಿ ಇತ್ತುಂಡು. ಯಾನ್ ಅಪ್ಪಗ ಆನ್ ಕಿರ್ತಿದ್ದೆ ಯಾನ್ ಬಲಿತಿಂದೆ ಸೀದಾ ಯಾನ್ ಮೂಲಿ ಜನ ಕೋಲ್ಡಿತ್ತೆ ಅಂಚ ಅದನ್ನ ಕತೆ. ಅಂಚಿನ ಪೂರ ಅವಸ್ಥೆ ಆಪುಂಡು ಕೆಲವು ಸತಿ ಅಂಚ ಉಂದು ಇದು ತೋಜುನು ಪಂಡದ ಕೈ ಪಾಡ್ಲೆಕಲ ಇಜ್ಜಿ ಅದೇ ಎಂಚಾಲ ಒಂಜಿ ಇಪ್ಪುಡು. ಮೊನ್ನೆ ನನ್ನ ಫ್ರೆಂಡ್ ಬತ್ತಿತ್ತೇರೆ ಅತ್ತೆ ಪೂರ್ಣಿ ವ್ಲಾಗ್ಸ್ ಅಗ್ಲು ಅಂತ ಕೊಯ್ದು ಕೊಂಡು ಇಂಚಿನ ಮುಂಚಿನ ಒಂದು ಚಟ್ನಿ ಪೂರ ಬಂತಿರಿಗೆ ಬಾರ್ ಲೈಕ್ ಆತನಿಗೆ ಕೊಡೋಪಾಸ್ ಮೆಸೇಜ್ ಬಂತೀರಿ ಇಂಕ್. ಅಂಚ ನೆಕ್ಸ್ಟ್ ಟೈಮ್ ಬಂದಾಗ ಒಂದು ಜಾಸ್ತಿ ಕೊರಡು ಅಂತೀರಿ. ಯಾನ್ ಪಂಡೆ ಬಂದು ಕೊಯ್ದು ಕೊನೊಳ್ಳಿ ಮುಲ್ಪ ಎಂಕ್ಲೆಗ್ ಯೂಸ್ ಇಜ್ಜಿ ಪಂಡೆ ಚಟ್ನಿ ಮಲ್ಪುನ ಕಮ್ಮಿ ಇಂದ್. ಸೊ ಆರು ಬುರ್ಸ್ ಬುರ್ಸ್ ಒಂತೇರು ಒಂತೇರು ಚೂರು ನಾಮೋಸ್ ಮಲ್ತೇರವ ಅಂಚ ಕೂಡ ಪೋದು ಫೋನ್ ಮಲ್ತೇರು ಕೂಡ ಎಡ್ಡೆ ಲಾಯ್ಕ್ ಆತ ನನ್ನಲ್ಲ ಒಂತೆ ಮುಂಚಿತ್ತರ ಇಂಕ್ ನೆಕ್ಸ್ಟ್ ಬನ್ನ ಕೊರಡಕ್ಕ ಅಂದ. ತಲೆ ಫುಲ್ ಗೊಂಚಲು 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 ಉಂಡು. ಎರೆಗಾಣಲ ಚಟ್ನಿ ಮಲ್ಪೆರ ಮುಂಚಿ ಬೋಂಡ ಪಲ್ಲೆ ಎಂಕೊನ ತೋರ್ಪೆ ಅವ ನಿಕ್ಲು ಬತ್ತಿಡ್ಲಾವು ಎಂಕ್ಲೆಲ್ಲಾಗ ಬೊಡೆನಾದ್ ಕೊಯ್ಯೊಂದು ಪೋಲಿ ತುಲಿ ತುಂಡು ತುಲಿ ತುಂಡ ಇಂಚ ಕೆಂಪಾದ ಪರಂದನ ಉಂಡತ ನಿನ್ನ ಶೋಕು ನುಂಗದು ಕಜಿಪುಗ್ಲ ಪಾಡುವೆರವ ಎನ್ನ ಅಜ್ಜಿ ಪಾಡ ಹೋಯ್ತೀರಿ ಎನ್ನ ದೊಡ್ಡವಳ್ಯಾರತ ಆರು ಇಂಚ ಕೆಂಪಾಯಿ ಪೂರ ಕೊಯ್ದು ಕೊಣೋದು ಶೋಕು ನುಂಗ ಹೋಯ್ತೀರು ನುಂಗದು ಕಜಿಪು ಪಾಡ ಹೋಯ್ತೀರು. ಮೆರ ಹೊಂಡಿರು ಸುಮಾರು ಉಂಡು ಸುಮಾರು ಉಂಡು ಬಜ್ಜೆ ಇಂದ ಫೋನು ಮುರಾನ್ ಮುರಣಿ ಬಜ್ಜಿದ್ದು ಇಲ್ಲಿ ಆತ ಬಜ್ಜೆ ತಿಕ್ಕದ ಅಲ್ಲ ಒಂದ ಮಂಗಿನ ಮಲ್ಪುಣೆ ನಾವ ಪಕ್ಕದ ಮಂಗಿ ಅನ್ಪುಣರು ಮೂಲೆ ನಾಲ್ ಬಜ್ಜೆ ಉಂಡು ಅಲ್ಲ ನಾಲ್ ಬಜ್ಜೆ ಉಂಡು ಇಪ್ಪಕ್ಕೆ ನಾಲ್ ಬಜ್ಜೆ ಉಂಡು ಪೆಜಿಲ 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 ಅಂದ್ ಅಂಚೆ ತಿನ್ ಬಂತೀರು ಬೊಂಡ ತೋರ್ಪೆ ಅಂತೀರು ಬೊಂಡ ಆತು ಮಲ್ಲ ತಾರೆ ಬರ್ತಾರೆ ಉಂಡ ದುಂಬು ಪುರಾಣ ಮುಲ್ಪ ಒಂಜಿ ಇಂಕ್ಲ ಎಲ್ಲೆ ಕಿಂಡಿ ತಾರೆ ಇತ್ತಲ್ಲ ಅವ ಐಟ್ ಕೈಕ್ಕೆ ಕೋಯ್ತಲು ಏತಲ ಬೊಂಡದ ಪೆರಾಪೈತನು ಇಂಕ್ಲೆಗ್ ಒಂದು ಫುಲ್ ಬಜ್ಜೆ ಬಜ್ಜಿದ ಅದು ಬೊಕ್ಕ ಎಂಕ್ಲ ಬೊಂಡ ಪರೊಂದಿತ್ತ ಅಂಡ ಇತ್ತೆ ದಾದ ಆತನ ಬಂಡ ಅವು ಮಲ್ಲ ಆತಂಡು ಅಂಚ ಐಕ್ ಬರ್ತದೆ ಇಪ್ಪುಡು ಅತಿ ಬೊಂಡ ಜನ ತಿಕ್ಕುಜಿ ದುಂಬು ಉಂಡತ ಯಾನಿಂಚ ಕೈದ ತೆಪ್ಪರ ಪೂರ ಪೊಡಿ ಆಯ್ತಲ್ಲ ಇಂಗಿತ್ತೆ ಪಂತಿ ಕಮ್ಮಿ ಆತ ಅಂಚ ಮಲ್ಲ ವಿಷಯ ಆಪುಜಿ ಎಲ್ಲೆಲ್ಲಿ ಉಚ್ಚುಲಿಪ್ಪೆದ ಭಾರಿ ಪೊಡಿ ಆಪುನ ಅಪಗ ಏನು ಫುಲ್ ಗ್ಲೌಸ್ ಪೂರ ಪಾರ್ದು ಆರ್ನ ಒಂಜಿ ಫುಲ್ ಒಂಜಿ ಫುಲ್ ಕೈ ತಂಗಿ ಪೂರ ಪಾಡ್ದು ಗಟ್ಟಿ ಕಟ್ಟೊಂದು ಬರ್ಪೆದೇನು. ಪಂಡ ಇತ್ತೆ ಕಮ್ಮಿ, ಅಪಗ ಪಂತಿ ಪೂರ ಜಾಸ್ತಿ ಇಪ್ಪೆದೆ ನಾವು. ಪಂತಿ ದೆತ್ತವೆ ಸತಿ ಒಂದು ಒಂದು ಪಂತಿ ಇಲ್ಲ, ಮುದೆಲ್ ತೋಜುಂಡು. ಇಂಚಿನ ಪೂರ ಉಂಟು ಅಂತೆ. ಎಡ್ಡೆ ಮುಂಚಿದ ಬಲ್ಲು ಉದ್ದ ಪೋತಿತ್ತು. ಎಡ್ಡೆ ಮುಂಚಿ ಬೂರ್ತಿತ್ತು. ಎಡ್ಡೆ ಮುಂಚಿ ಪೂರ ಬೂರ್ದೇ ಪೋನುಂಡವ. ಸರಸ್ವತಿ ಪೂರ ಕೊಯ್ದು ನೀರ್ದಿರಲಿಲ್ಲ ಲಂಚ. ಎಡ್ಡೆ ಮುಂಚಿ ಒಂಜಿ ಸರಸ್ವತಿ ಪೂರ ಸ್ಟಾಕ್ ಆತಲೆ ಸರಿ ತುಲೆ ಈ ಬೂರ್ದೇ ಪೋನುಂಡು. ಓಕೆ, ಈ ವಿಡಿಯೋನ ಇಡೆಗೆ ಯಾನ್ ಮುಗಿಪುಕಂದುಲ್ಲೆ. ಒರಡೇನು ಎಲ್ಲೆ ಕಂಟಿನ್ಯೂ ಮಲ್ಪುಕ. ಅಂಚಾದ್ ಎಲ್ಲೆ ತಿಗುಗ ನಮ್ಮ ಅಡೆ ಮುಟ್ಟೆ ಕಾತೊಂದು. Take care, bye bye.